ಇರ್ದು ಬತ್ತೆಗೆ ಮೂಡದಾಯೆ ಆಯೆಗೆ ಸಂಕಟ ಸೀಕನ ಕರಿತದ ವೈದ್ಯನಾಥೆ ಆಯೆಗೆ ಬಂದುಳೆ ಮಾಮಲ್ಲ ಕಾರಣಿಕದ ಕಾಶಿರ್ದು ಬತ್ತನಂಚಿತ್ತನ ಕಾಳಭೈರವೇ ಜೋಗಿ ಅರಸರನ್ನ ಒಟ್ಟಿಗೆ ಸೇರೊಂದು ಅಕಲ್ನ ಕರ್ಣಿಕದ ಶಕ್ತಿಯಾದ ಜೋಗಿ ಅರಸರನ್ನ ಕುಲಪುರ ಓಲುಪುರ ಕುಳ್ಳುಬೇರ ಅವಳು ಈ ಮಾಯ ನೆಲೆವರು ಸಂಪುಲ್ಲ ಜಾಗೆ ಒಯ್ಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನ ಇತ್ತಿನಂಚೆತ್ತಿನ ಈ ತುಳುವ ನೆರಟು ಅವೇತೋ ಕಾರಣಿಕದ ದೇವ ದೈವಸ್ಥಾನಗಳುಳ್ಳ ಇಂಚಿತ್ತಿನ ದೇವ ದೈವಸ್ಥಾನದ ಪ್ರಾಚೀನ ಚರಿತ್ರೆಯನ್ನು ಪೂರ ನಮ ಅವೇನು ಸಂಪುಲ್ತುದು ನನ್ನ ದುಂಬುದ ಪೀಳಿಗೆಗೆ ದಾಂಟವು ನನ್ನ ಚಿತ್ತನ ಜವಾಬ್ದಾರಿ ನಮ್ಮಡುಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಈ ಬಗೆಟ್ ಬಾರಿ ವಿಶೇಷವಾಗಿ ನನ್ನ ಚಿತ್ತಿನ ದಾಖಲೀಕರಣ ಯೋಜನೆದನ್ವಯ ದೈವ ನಿಲಯ ಪಣಪುನನ್ ಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮದ ಮುಖೇನ ತುಳುನಾಡದ ಪ್ರಾಚೀನ ದೈವಸ್ಥಾನದ ವಿಶೇಷ ದಾಖಲೀಕರಣ ಮಲ್ತದೆ ಅವೇನು ಕರ್ನಾಟಕ ಸರ್ಕಾರದ ಕಣಜ ಪಣಪುನನ್ ಚಿತ್ತಿನ ವೆಬ್ಸೈಟ್ ದಾಖಲೆ ಮಲ್ಪನ ತೊಟ್ಟಿಗೆ ಸ್ಥಳೀಯ ಚಾನಲ್ ಆಯ್ನ ಚಿತ್ತಿನ ನಮ್ಮ ಟಿವಿಡ್ ಬಾರಿ ಪೊರ್ಲುಡು ಪ್ರಸಾರ ಮಲ್ಪುನನ್ ಚಿತ್ತಿನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ವೀಕ್ಷಕ ಬಂಧುಗಳೇ ನಮ್ಮ ತುಳುನಾಡದಾದ್ಯಂತ ಮಸ್ತ್ ಪ್ರಾಚೀನ ದೈವಸ್ಥಾನದ ದಾಖಲೀಕರಣ ಮಲ್ತದ ಇನ್ನು ನಮ್ಮ ಬತ್ತುಂತಿನ ಚಿತ್ತನ ಜಾಗೆ ಮಾಮಲ್ಲ ಕಾರಣಿಕದ ವೈದ್ಯನಾಥೆ ಅರಸುಳು ಜುಮಾದಿ ಬಂಟೆ ಪಿಲ್ಚಂಡಿ ಕಾರ್ಣಿಕೊಡು ಮೆರೆಪನನ್ ಚಿತ್ತಿನ ಪಜೀರದ ಪುಣ್ಯ ನಲಕ ನಮ್ಮ ಬತ್ತುತ್ತದ ಅಂಚಿತ್ತಿನ ಕಾರಣಿಕದ ದೈವಸ್ಥಾನದ ನಡೆಕ ನಮ್ಮ ಪೋಡು ಅಲ್ತ ಕಾರಣಿಕದ ಸತ್ಯ ಚಿತ್ತೊಳ್ನ ಪೊಲಬು ನಮ್ಮ ತೆರೆಯೋನಡು ಅಮ್ಮೆಂಬಳ ಮಹಗನಡೆ ಆ ಕುರ್ನಾಡು ಬೋಳಿಯಾರು ಚೇಳೂರು ಪಜೀರ್ 4 ಗ್ರಾಮ 4 ಗ್ರಾಮಗಳ 4 ಕಾರಣಿಕದ ಶಕ್ತಿಲುಳ್ಳ ನಮಕ್ ಕುರ್ನಾಡು ಗಿರಾವು ಕಾರ್ಣಿಕೊಡು ಅಧಿಕಾರಡು ಮೆರೆಪುನಂದಂಡ ಬೋಳಿಯಾರಡು ಅರಸು ಕುರಿಯಾಡ್ತಾಯೆ ಅಂಚನೆ ಚೇಳೂರುಡು ಅಂಗಾರ ಕೃಷ್ಣಂದಂಡ ನಮ್ಮ ಪಜೀರಡು ಕಾರ್ಣಿಕೊಡು ಬೆರೆಪುನೆ ಅರಸು ವೈದ್ಯನಾಥೆ ಇಂಚಿತ್ತಿನ ಕಾರ್ಣಿಕದ ಸತ್ಯುಳಿಪ್ಪುನಂಚಿತ್ತನ ಕ್ಷೇತ್ರ ಬಂದುಳೆ ಆ ಸತ್ಯುಳು ಬತ್ತನಂಚಿತ್ತಿನ ಒಂದು ಪರಿಚಾಲನೆ ಬಾರಿ ಅದ್ಭುತ ಮಮಲ್ಲ ಕಾರಣಿಕದ ಅರಸು ವೈದ್ಯನಾಥೆ ಈ ಪಜೀರದ ನಡೆಕ ಬರ್ಪುನಂಚಿತ್ತನ ಸಾದಿ ಬಾರಿ ಪೊರ್ಲು ಶಂಬೂರು ಸುಜೇರು ಕೊಡಕಲ್ಲು ಮಾರ್ಗವಾದ ಆ ಸತ್ಯುಳು ಬತ್ತದು ಆ ಮೂಜಿ ಕ್ಷೇತ್ರೋಡ್ಲ ಬಾರಿ ವಿಶೇಷವಾದ ಅರಸು ವೈದ್ಯನಾಥೆ 3 ಕಾರ್ಣಿಕರು ಮೆರೆಯರು ಪಣಪನಂಚಿತ್ ನುಡಿಕಟ್ಟಕ್ಕೆ ಎನ್ನುವ ಅಲ್ತರದ್ದು ಕರ್ಮಿಸ್ಥಾನಕ್ಕೆ ಬರ್ಪೇರು ಕರ್ಮಿಸ್ಥಾನಡು ತನ್ನ ಕಾರ್ಣಿಕನು ತೊಜಿಪವೇರು ಅಲ್ತರ ದುಂಬು ಕೊಟ್ರ ಗುತ್ತುಗು ಅಕುಲು ಬರ್ಪೇರು ಪಾವೂರ ಕರಿಯಗು ಅಕುಲು ಬತ್ತದು ಕೊನೆ ಊರುವೇರು ತನ್ನ ಮೈಮೆನೆ ಮೆರೆಪವೇರು ಅಲ್ತರದ್ದು ಬಾರಿ ವಿಶೇಷವಾದ ಮುಲಾರ ಸ್ಥಾನಗೂ ಅಕುಲು ಬತ್ತದು ತನ್ನ ಅಜ್ಜನು ಅವಳು ಊರ್ದು ಸತ್ಯನು ನೆಗತ್ತು ತೊಚ್ಪಬೇರೆ ಅಲ್ತರ ದುಂಬತ್ತ ಬತ್ತದು ಬೆಂಗೋರ್ದ ಅನೇಕ ಬತ್ತದು ಓಲುಂಡಿ ಎಂಕ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ತನ್ನ ಕಾರ್ಣಿಕನು ಮೆರೆಪವನಂಚಿತ್ತನ ಚಿತ್ರವೋ ಒಂದು ತುನಗ ಅಕಲಿಗೆ ತೋಜುನು ಬಂಗದಾರೆ ಗುತ್ತುಗೂ ಆ ಬಲತಕಾರ ಉಂಗುಷ್ಟ ಉರ್ವೇರೆ ಉಂಗುಷ್ಟ ಉರ್ದು ಅವಳು ತನ್ನ ಕಾರ್ಣಿಕನು ಮೆರೆಪಬೇರೆ ಕರೆಪಿ ಕಂಜಿಗೆ ಅರೆಪಿ ಬಾರೆಗೆ ಮಾಯದ ಬಾರ ಪಾಡುವೇರು ಒಂಜಿ ಮೋನೆಗೆ ರಡ್ಡು ಕಣ್ಣೆತ್ತಿನಲ್ಕ ಬಂಗದಾರೆ ಗುತ್ತು ಪಜೀರ ಗುತ್ತು ಎಂಕ್ ರಡ್ಡುಲ ಒಂಜಿ ಸರ್ರೋಡು ರಡ್ಡು ದಂಗಿತ್ತಿನಲ್ಕ ಪಣಪನನ್ ಚಿತ್ತನ ಕಟ್ಟನು ಆ ನಡಿಟ್ಟು ಸತ್ಯುಳು ಮೆರೆಪಾವೇರು ಆತ ಮಾತ್ರ ತಂದೆ ಅಕ್ಕುಲು ಆ ನಡಿಟ್ಟು ಕೊನೆ ಊರುಂಡ ಯಾರುವೋ ಎಂಗಳು ರಾಜ್ಯಗು ಜಪ್ಪುಡು ರಾಜಂದೈವಾವುಡು ಪಂಡದು ಆ ಸತ್ಯುಳು ಎನ್ನನಗ ಆ ಪೊರ್ತುಡು ಅಕಲಿಗೆ ತೋಜಿನಂಚಿತ್ತನ ಜಾಗೆ ಸಾನದ ಗುಡ್ಡೆ ಬಂಗದಾರೆ ಗುತ್ತಿಡ್ದು ಪತ್ತದಿ ಪಣಕಾಯಿ ಬರ್ಪುಂಡು ಬಂಗದಾರೆ ಗುತ್ತು ಪಜೀರ ಗುತ್ತುಡು ತನ್ನ ಕಾರ್ಣಿಕನು ಮೆರೆಪಾಯಿನಂಚಿತ್ತನ ದೈವ ಬಂಡಾರದಿಲ್ಲಲು ಬತ್ತ ಕೊನೆ ಊರುಂಡು ತಾನು 4 ರಾಜ್ಯಗುಲ ಖ್ಯಾತಿ ಬೋಪನಂಚಿತ್ತನ ಮಾಯಾಪುಂಡು ಈತುತ್ತಂಡ ಯಾರಂದು ಯಾನು ರಾಜ್ಯಗು ಜಪ್ಪುಡು ರಾಜಂದೈವಾವುಡು ಪಣಪನಂಚಿತ್ತಿನ ಅಪ್ಪನಿನ ದಿಡ್ಡೊನ್ನಡೆಗೆ ಅವಳು ಬಂಗದಾರೆ ಗುತ್ತು ಪಜೀರ ಗುತ್ತುರ್ದು ಪತ್ತದಿ ಪಣಕಾಯಿ ಬರ್ಪುಂಡು ಸಾನದ ಗುಡ್ಡೆಡು ಕೈಬೂರು ಪಾನೆ ನೆಲೆಪುಂಡು ಕುತ್ತಿಗರ್ಪಾವೇರು ಕುಲನಿಗೆ ಪಾವೇರು ಚಂಕೋಡು ಕಟ್ಟುವೆರು ಚೌಲೋಡು ಬೇಪಾವೇರು ಸಾನೊಂಗರ ಮನೆ ಕಟ್ಟುವೆರು ಏರಿಪ್ಪಿ ಕೊಡಿ ಆ ಮಾಯೊಳಗೆ ಆಕುಲು ಸಂದೈತ ಮಲ್ಪೇರು ತನ್ನ ಮುಖೇನ ಎತ್ತರದ ಗುಡ್ಡೆಡು ಕುಲ್ಲೊಂದು ಮಯಕಂದ ಶಕ್ತಿಲು ಲೋಕಬಾರಿ ಮಂದೇಲಿನ ಕಾತೊಂದು ಬರ್ಪೇರು ಮಮಲ್ಲ ಕಾರ್ಣಿಕದ ಸತ್ತು ದೈವ ಆಯಿನಂಚೆತ್ತನ ಪೀಲ್ಚಂಡಿ ಪಾದದ ಪತ್ತು ಉಜ್ಜೆರದ ನಾರು ಒಯ್ಪುನಂಚೆತ್ತನ ಮಾಯಾದು ಈ ನಡಿಟ್ಟು ಅರಸು ಪಟ್ಟುಡು ಜೋಗೊಡು ಬರ್ಪುನಂಚೆತ್ತನ ಅರಸುಳು ನಂಡ ಮಾಮಲ್ಲ ವಲಸರಿಡು ಮೆರೆಪುನಂಚೆತ್ತನ ವೈದ್ಯನಾಥ್ ಎಂದಂಡ ಕಟ್ಟುತ್ತಾರದ ನುಡಿಕೊರ್ಪನಂಚೆತ್ತನ ಜುಮಾದಿ ಬಂಟೆ ಎಂದಂಡ
ಪೋಪುನಾಯಿಗೆ ಪುಡೆ ಬರ್ಪುನಾಯಿ ಗಡಿ ಸರ್ವ ಕಾರ್ಣಿಕನ ಮೆರೆಪವನಂಚಿತ್ತನ ಪಿಲ್ಚಂಡಿನ ನಡೆ ಅದ್ಭುತವಾಯಿನಂಚಿತ್ತನ ಕರ್ಣಿಕದ ಕ್ಷೇತ್ರ ಬಲೆ ಇಂಚಿತ್ತನ ಪುಣ್ಯಕ್ಷೇತ್ರಗ ಪೋಕ ಈ ಕ್ಷೇತ್ರದ ಪರಿಪೂರ್ಣವಾಯಿನಂಚಿತ್ತನ ಪೊಲಬಲೆ ನಮ ತೆರೆಯೊಂದು ನಮ್ಮ ಬದುಕಡು ಧನ್ಯತೆಯನ್ನು ಪಡೆಕ ಬಲೆ ಈ ಕ್ಷೇತ್ರದ ಉಳೈ ನಮ್ಮ ಪೋಕ. ಮಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಬಂಧುಳೆ ಒಂದು ಓಡೆಮುಟ್ಟಕ್ಕೆಂಡ ಈ ಕ್ಷೇತ್ರದ ಆಡಳಿತ ಮುಕ್ತ ಹೆಸರು ಗೌರವಾನ್ವಿತ ರಾಜೇಶ್ ಶೆಟ್ಟರ್ ಆರ್ನ ಒಂಜಿ ಜೀವನಡು ನಡತನಂಚಿತ್ತನ ಘಟನೆನೇ ಬಾರಿ ಅದ್ಭುತ. ಮಾತ ಊರು ಪೂರ ಕರಿದುಕೊಂಡು ಅರಿನ ಒರ್ತು ಕೊರಡು ಪಂಡದು ಈ ಕ್ಷೇತ್ರದ ಸೋಮನಾಥಡ, ಅರಸುಲ್ಡ, ವೈದ್ಯನಾಥಡ, ಜುಮಾದಿ ಬಂಟಡ, ಪಿಲ್ಚಂಡಿಡ ಸರ್ವಶಕ್ತಿಲ್ಡ ರಾಜ್ಯ ಸೇರ್ದು ಬೊಟ್ಟುಕಟ್ಟ ಬುಲ್ತುದು ಅರಿಕೆ ಮಲ್ತೆ ನಡೆ ಅಕುಲು ಒರ್ತು ಕೊರನಂಚೆತ್ತಿನ ಕಾರ್ಣಿಕೊನ್ ನೆಗಪಾಯಿನಂಚೆತ್ತನ ಈ ಕ್ಷೇತ್ರದ ಆಡಳಿತ ಮುಕ್ತ ಹೆಸರೇ ಗೌರವಾನ್ವಿತ ರಾಜೇಶ್ ಶೆಟ್ಟರ್. ಕಾರಣ ಆರು ಮಲ್ತನಂಚಿತ್ತನ ಸಮಾಜಮುಖಿ ಚಟುವಟಿಕೆ ಆತ ಮಾತ್ರ ತಂದೆ ಧಾರ್ಮಿಕ ಕಾರ್ಯ ಆರ್ನ ಒಂಜಿ ಸತ್ಸಂಗ ಒಂದು ಜನಾನುರಾಗಿತ್ತು ಆರೇನು ಆ ದೇವರನ ಅನುಗ್ರಹದ ಮುಖೇನ ಹೊರತು ಕೊಡ್ತು ನೀನಿ ಈ ಕ್ಷೇತ್ರದ ಬಗೆಟ್ಟು ತೆರಿಪೋಡೊಂದಂಡ ನಮಕ್ ಅರಡ ವೈದ್ಯನಾಥನೇ ಪಾತಿರ್ಬೋದು. ರಾಜೇಶ್ ಶೆಟ್ಟರ್ ನಮ್ಮೊಟ್ಟಿಗುಳ್ಳೇರೆ ರಾಜೇಶ್ ಶೆಟ್ಟರ್ ಸೊಲ್ಮೇಲೆ ಬಾರಿ ಪ್ರಾಚೀನವಾಯಿನಂಚಿತ್ತನ ಕ್ಷೇತ್ರ ಪಜೀರ ಗುತ್ತುದಾರಿಯರು ಪಜೀರದ ಮಣ್ಣಡು ಕಾರ್ಣಿಕಡ ಮೆರೆಪನಂಚಿತ್ತನ ಅರಸು ವೈದ್ಯನಾಥೆ ಜುಮಾದಿ ಬಂಟೆ ಪಿಲ್ಚಾಂಡಿ ಕಾರ್ಣಿಕದ ಶಕ್ತಿಲು ಈ ಕ್ಷೇತ್ರದ ಚರಿತ್ರೆ ಕಟ್ಟಪಾಡದಾದ ಎಂಗ್ಲ 4 ಗ್ರಾಮ ಒಂಜಿ ಮಾಗಣ ಅಮ್ಮೆಂಬಳ ಮಾಗಣೆ ಅಂತ ಬಂದ್ಪೇರು ಕುರ್ನಾಡು ಪಜೀರು ಚೇಳೂರು ಬೋಳಿಯಾರಂದು 4 ಗ್ರಾಮ ಪಜೀರಡು ಎಂಗ್ಲೆ ಗ್ರಾಮದ ದೇವರ ವೈದ್ಯನಾಥೆ ಅರಸು ಮುಂಡಿತಾಯ ಎಂದು ಬಂದ್ಪ ಕುರ್ನಾಡು ದೇವರು ಸೋಮನಾಥ ದೇವರನ್ನ ಆರಾಧನೆ ಮಲ್ತೊಂದು ಈ 4 ಗ್ರಾಮಗೂ 4 ನಮನೆದ ದೈವಲು ವಿಶೇಷವಾಯಿನಂಚಿನ ಅನುಗ್ರಹ ದೇವರುಂಡು ಪಜೀರಡು ಅರಸು ವೈದ್ಯನಾಥೆ ಅಂಚನೆ ಗಿರಾವು ಕುರ್ನಾಡು ಅಂಚನೆ ಬೋಲಿಯಾರಡು ಕುರಿಯಾರ ತಾಯಿ ಚೇಳೂರುಡು ಅಂಗಾರ ಕೃಷ್ಣ ಈ 4 ದೈವಲು ಇತ್ತನಂಚಿನ ಒಂಜಿ 4 ಗ್ರಾಮ ಎಂಗ್ಲ ಮಾಗಣೆ ಅಮ್ಮೆಂಬಳ ಮಾಗಣೆ ಎಂದು ಬಂದ್ಪ ಪಜೀರಡು ವಿಶೇಷವಾದ ಮುಡದಾಯನ ಈ ಕ್ಷೇತ್ರ ವೈದ್ಯನಾಥ ಬಂದ ಅರಸು ವೈದ್ಯನಾಥ ಜುಮಾದಿ ಬಂಟೆ ಪ್ರತಿಯೊಂದು ಕಾರ್ಯಕ್ರಮ ಅವನ್ನೆಲ್ಲ ಎಂಗ್ಲ ಮುಡದಾಯನ ಪ್ರತಿಯೊಂದು ನೆಕ್ಲ ಮುಡದಾಯನ ನಂಬಂದು ಎಂಗ್ಲು ಒಯ್ಲು ಮಲ್ಪಣಂಜನಂದಜ್ಜಿ ಎಂಗ್ಲಿಗೆ ಅದ್ಯ ದೇವರೇನಂಚರ ಅರಸು ಮುಂಡಿತ ದೇವೊಂದು ಎಂಗ್ಲು ಪ್ರತಿಯೊಂದು ಯೋಗಕ್ಷೇಮದ ಕೆಲಸ ಎಲ್ಲ ಈ ದೇವಸ್ಥಾನಡಿ ನಾವು ಮಲ್ತೊಂದಿಲ್ಲ ಮುಲ್ಪ ಪ್ರತಿಯೊಂದು ಕಾರ್ಯಕ್ರಮ ದೈವದಲ್ಪ ಆವಡನಂಡ ದೈವದಲ್ಪ ಎಂಗ ಮುಲು ಪ್ರತಿ ಸಂಕ್ರಾಂತಿದ ಕಾರ್ಯಕ್ರಮ ಮುಲ್ಪ ಆಪಂಡು ಅವೇ ರೀತಿ ದಂಪದಾಲಿದ ಜಾತ್ರೆ ಆಪಣು ಅಂಜನೆ ಒಲಸಾರಿದ ಜಾತ್ರೆ ಆಪಣು ಬೇತೆ ಬೇತೆ ಅಂಜನೆ ಪಿಲಿಚಾಮುಂಡಿನ ದೈವದೊಂದು ಪಿಲಿಚಾಮುಂಡಿನ ಒಂದು ಜಾತ್ರೆ ಆಪಣು ಅಂಚೆ ವರ್ಷಡು ಮೂಜಿ ಜಾತ್ರೆ ನಮ್ಮ ಮಾಗನೆಡೆ ಗ್ರಾಮಡೆ ಆಪಣು ಮಾಗಣದ ಸೋಮನಾಥ ದೇವರನ್ನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನೆರೆಲೆಡಿತದು ಆಯ್ತು ಅಡಿಟ್ ಮಲ್ಪಣಂಜಿನ ಕಾರ್ಯಕ್ರಮ ಈ ಭಾಗಡು ಆಯ್ನಿರೋದು ಅದು ಪಜೀರು ಗ್ರಾಮದ ವಿಶೇಷವಾದ ಪಜೀರು ಗ್ರಾಮಕ್ಕೂ ಸಂಬಂಧಪಟ್ಟದು ಸಮಸ್ತ ಬಂಧುವರ್ನಗಳು ಒಟ್ಟು ಸೇರಿದು ಗ್ರಾಮದ ಪ್ರತಿಯೊಂದು ಕಾರ್ಯಕ್ರಮ ಬಾರಿ ಪೊರ್ಲ ಕಂಟಡು ಆ ಒಂದುಂಡು ಪ್ರತಿ ಸಂಕ್ರಾಂತಿ ದಾನಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಸಂಕ್ರಾಂತಿದ ಕಾರ್ಯಕ್ರಮ ಆಂಡಂಡ ಪ್ರತಿದಿನ ಪ್ರತಿ ಸಂಕ್ರಾಂತಿ ಬಯ್ಯದ ಹೊರತುಗು ಮೂಲು ಹಿಂಗೆ ಭಕ್ತಾರ್ ದಿನಗಳು ಮಾತೆಲ್ಲ ಸೇರಿದು ಒಂದು ಭಜನಾ ಕಾರ್ಯಕ್ರಮ ಮಲ್ತೊಂದುಂಡು ಬಯ್ಯಡು 6 ಗಂಟೆ 7 ಗಂಟೆ ಇರೋದು 8:30 ಗಂಟೆ ಮಟ್ಟದ ಭಜನಾ ಕಾರ್ಯಕ್ರಮ ಪ್ರತಿ ಸಂಕ್ರಾಂತಿ ದಾನಿ ವಿಶೇಷವಾದ ನಡೆದೊಂದು ಭಜನೆಗೆ ಸಂಬಂಧಪಟ್ಟದ್ದು ಈ ನಮ್ಮ ಗ್ರಾಮದ ಪ್ರತಿಯೊಂದು ಭಕ್ತಿಯರ್ನಗಳು ಒಂದೊಂದು 4 ಇಲ್ಲದಕ್ಕಲು ಒಟ್ಟು ಸೇರಿದು ಅವನೊಂದು ಸೇವಾ ರೂಪಗಳ ಕೊರಪನ ಲೆಕ್ಕದ ಭಜನಾ ಕಾರ್ಯಕ್ರಮ ಬಾರಿ ನಿರಂತರವಾದ ನಡೆದೊಂದು ಬಾರಿ ಕ್ರಮೋಡು ಆಪಣ ಎಂಚಿನ ಅವೇ ರೀತಿ ಕರಿನ ನವಂಬರ್ದ ತಿಂಗಳು ಮುಲ್ಪ ನಂಗ್ಲ ಈ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಬಾರಿ ಗೌಜಿಡು ನಡತೆ ಇದ್ದಾನೆ ಐಕೆ ದುಂಬು ಮೂಜಿ ಸರ್ತಿ ಬ್ರಹ್ಮಕಲಶದ ಅದು ಈ ಕೊರೋನಾದ ಸಂದರ್ಭದ ಅದು ಮೂಜಿ ವರ್ಷ ಸರ್ತಿ 2 ಸರ್ತಿ ಬ್ರಹ್ಮಕಲಶ ಎಂಗ್ಲ ಕ್ಯಾನ್ಸಲ್ ಆದಿತ್ತಾನೆ ಕಡೆ ಕನಕ ಮೂಜನೇ ಸರ್ತಿ ದಯಟು ಕರಿನ ನವಂಬರ್ದ ತಿಂಗಳು 2011 ಬಾರಿ ಗೌಜೆಡ್ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ 2 ದಿನದ ಕಾರ್ಯಕ್ರಮ ಆತಂದೆ ನವಂಬರ್ ತಿಂಗಳು 2021 ಬಾರಿ ಗೌಜದ ಬ್ರಹ್ಮಕಲಶ ನಡೆದಂಡೆ ದೈವಸ್ಥಾನಡು ಅಂಚನೆ ಸಾನಡುಲ್ಲ ರಡ್ಡು ಕಾರ್ಯಕ್ರಮ ಅಲ್ಪ ಬಾರಿ ಪೊರ್ಲುಡ ಒಂದಪ್ಪು ಅಲ್ಪ ದೈವಸ್ಥಾನದ ಮಿತ್ತು ಮುಗಿಲಿದ ದೆತ್ತದಿತ್ತನ ದಂಬುಗು ಪುನರ್ನಿರ್ಮಾಣ ಆಯ್ನದ ಬೊಕ್ಕ ಆ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಬ್ರಹ್ಮಕಲಶೋತ್ಸವ ನಡೆತಾನೆ ಸಮಸ್ತ ಈ ಭಾಗದ ಸುತ್ತ ಭಾಗದಕ್ಕೆಲ್ಲ ಇಡೀ ಬರ್ತದೆ ಬ್ರಹ್ಮಕಲಶದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆಂಡ್ ವಿಶೇಷವಾಯಿನಂಚಿನ ಬ್ರಹ್ಮಕಲಶದ ಬಾರಿ ನಿರಂತರವಾದ ಆಯ್ನಂಚಿನ ಈ ಬೇಲೆಡು ಕರಿನ 2 ವರ್ಷಡು ಬಾರಿ ಶ್ರಮದಾನ ಮಲ್ತದ ಶ್ರಮ ಬೇಲೆಡ್ಲ ಆಯ್ನಂಚಿನ ಈ ನೆಟ್ಟು ಸ್ವಲ್ಪ ದೈವದ ಎಂಗ್ಲ ದೇವಸ್ಥಾನ ಇಂಚಿನ ಉಂಡ ಬ್ರಹ್ಮಕಲಶದ ಸಂದರ್ಭಡು ದೈವಸ್ಥಾನದ ಗರ್ಭಗುಡಿಗೆ ಚೆಂಬು ಮುಚ್ಚಿನಂಚಿನ ಕೆಲಸ ಬಾರಿ
ಪೊರ್ಲುಡು ಈ ಕ್ಷೇತ್ರ ನಡತನ ಬಾರಿ ವಿಶೇಷ ತೋಜಿದು ಅದನ್ನು ಎಂಗ್ಲ ದೇವಸ್ಥಾನದ ಆಪಣಂಚಿನ ದೇವಸ್ಥಾನದ ಇಡೀ ಇಲ್ಲದ ಮುಲ್ಪದ ಬೇಲೆ ಎಂಚಿನೊಂಡ ಒಂಜಿ ಕರ್ಬ ಸುತ್ತದ ಕರ್ಬ ಮುಟ್ಟದ ಒವೇ ಒಂಜಿ ಎಂದು ಆತಜಿ ಪ್ರತಿಯೊಂಜಿಲ ದೈವಗ ಸಂಬಂಧಪಟ್ಟನಂಚಿನ ಪ್ರತಿಯೊಂಜಿ ಬೇಲೆಲ್ಲ ಒವೇ ರೀತಿಯ ಕರ್ಬ ಮುಟ್ಟಂದೆ ಕಲ್ಲದ ಬೇಲೆ ಕೆಂಪು ಕಲ್ಲದ ಬೇಲೆ ಪ್ರತಿಯೊಂಜಿ ಬೇಲೆಲ್ಲ ಮುಲ್ಪದ ಬೇಲೆಡೆ ಬಾರಿ ಪೊರ್ಲುಡು ಅನ್ನು ಬಂದ ಬಾರಿ ವಿಶೇಷ ಆವೊಂದುಂಡು ಅಂಚನೆ ಗೋಪುರದ ಶೋಕ ಬಾರಿ ಪೊರ್ಲುದ ನಿಖಿಲ್ ತೂನಗ ತೋಜುವಾರು ಗೋಪುರದ ಶೋಕಲ ಬಾರಿ ಪೊರ್ಲುದ ವ್ಯವಸ್ಥೆ ಆದನು ಅಂಚನೆ ಮುಲ್ಪ ಒಂಜಿ ಪಡಿಪಿಲಿದ ಕೆಲಸ ಎಲ್ಲ ಬಾರಿ ಪೊರ್ಲುಡು ಆಯ್ನೆರ್ದು ಅದು ಬ್ರಹ್ಮಕಲಶ ಪೂರ್ಣ ಪ್ರಮಾಣಡು ಎಂಗ್ಲು ಎಂಚಿನ ಪುರ ಆಯರ ಉಂಡು ಎಂಚಿನ ಪುರ ಎಂಗ್ಲು ಸಂಕಲ್ಪ ಮಲ್ತದ ಆ ಪ್ರಕಾರ ಬಾರಿ ಪೂರ್ಣ ಪ್ರಮಾಣದ ದೈವಗಳ ಅನುಗ್ರಹದ ಆಯ್ನೆರ್ದು ಅದು ಕರೆನ ಬ್ರಹ್ಮಕಲಶ ಬಾರಿ ಪೊರ್ಲುಡು ಆಯ್ನೆರ್ದು ಸಮಸ್ತ ಭಕ್ತರೆಲ್ಲ ಒಟ್ಟು ಸೇರಿದ ಎಂಗ್ಲು ಬ್ರಹ್ಮಕಲಶ ಆಯ್ನೆರ್ದು ಅದು ಬಾರಿ ಖುಷಿ ಆವೊಂದುಂಡು ಪಜೀರದ ಎಂಗ್ಲಿ ಪನಿಯರ ಪಜೀರ್ ಗ್ರಾಮದ ಇಡೀ ಗ್ರಾಮಗೂ ಸಂಬಂಧಪಟ್ಟ ಅಂಜನೆ ಮಗನಿಗೆ ಸಂಬಂಧ ಮಾತೆರ್ಲ ಸೇರಿದು ಐದು ಒಡಿತನಂಜಿನ ಆಪಿನಕ್ಲು ಮಾತೆರ್ಲ ಬತ್ತದ ಈ ಕಾರ್ಯಕ್ರಮಕ್ಕೂ ಭಾಗವಹಿಸಿನ ಇರೋದು ಎಂಗ್ಲು ಸೇವೆ ಬಾರಿ ಪೊರ್ಲುಡು ಅನ್ನೋದು ಮತ್ತೆ ಬಾರಿ ಖುಷಿ ಆವೊಂದುಂಡು ಅಂಜನೆ ನಾನು ವಿಶೇಷವಾದ ಪನೋಡು ನಂದು ಈ ಸಂದರ್ಭ ಪನೋಡಿ ಆಪಂದ ಯಾಪಂದ್ರೆ ಆನಿದ ದಿನಟ್ಟು ನಮ್ಮ ಇತ್ತೆನ ಬೊಕ್ಕ ನಂದಿಜ್ಜಾನ ಅಂಚಿನ ಸಂದರ್ಭಡು ಮುಡದಾಯಿ ರಕ್ಷಣೆ ಮಂತದ್ದು ಕೊರನ ಇರ್ತದೆ ಯಾನಲ್ಲ ದೈವದ ಎದುರು ಉಂತದು ನಿಕ್ಲ ಎದುರು ಉಂತದು ಪಾತೆರ ಅವಕಾಶ ಮಲ್ತು ಕೊರನಂದ ಐಕೆಂಗ್ಲ ದೈವಲ ಅನುಗ್ರಹ ಖಂಡಿತವಾದ್ಲ ಬೇತೆ ವೈನ್ಲಿ ಅನ್ಪಂಡೆ ಸಾಧ್ಯನೆ ಯಾನು ಆಸ್ಪತ್ರೆ ಅಡ್ಮಿಟ್ ಆದ ಡಿಸ್ಚಾರ್ಜ್ ಆಯ್ನ ಎಲ್ಲ ಸೀದಾ ಇಲ್ಲಡೆ ಪೋದು ಸೀದಾ ಬತ್ತದ ಮುಡದಾಯನ ಸಾಧ್ಯ ಕ್ಷೇತ್ರಕ್ಕೆ ಬರ್ತೇನೆ ನಾನು ದಯಪಂಡ ಮುಡದಾಯ ನನ್ನ ರಕ್ಷಣೆ ಮಂತನೇ ಇರ್ತದೆ ಯಾಪ ಮುಟ್ಟಲ ದೈವನ ನಿರ್ತಿಕ್ತನೇ ಇರ್ತದೆ ಖಂಡಿತವಾದ್ಲ ನಾನು ಪ್ರತಿಯೊಂದು ಕಾರಣ ಮುಡದಾಯ ನಂಬನೇ ಇರ್ತದೆ ಎಂಗ್ಲ ಮುಡದಾಯ ಈರ ಎಂಕ್ ಕೊರನೆ ಸಾಕ್ಷಿ ನಾಯಿನ ಇರ್ತದೆ ಪ್ರತಿಯೊರಿಗೆಲ್ಲ ನೀನು ನಂಬುದು ಮುಡದಾಯ ನಂಬುದು ನಿಕ್ಲ ಮಲ್ತಾರ ಖಂಡಿತವಾದ್ಲ ನಿಕ್ಲ ಬೇಲೆ ನಿರ್ಮಾಣ ಆಪಡು ಪನಪಣೆ ಖಂಡಿತ ಅನ್ಬನೊಂದುಲ್ಲೆ ಯಾನ್ ಪ್ರದೀಪ್ ಆಳು ಅಜಕಲ ಗೊತ್ತು ಯಾನ್ ಜೀರ್ಣೋದ್ಧಾರ ಸಮಿತಿದ ಅಧ್ಯಕ್ಷೆ ಈ ನರಮನೆಗೆ ಯೋಗ ಭಾಗ್ಯ ಅಂಚೆನೆ ಯೋಗ್ಯತೆ ಬೋರ್ಡ್ಗೆ ಆಂಡ ಎಂಕ್ ಯೋಗಲ ಭಾಗ್ಯಲ ಉಂಡು ಆಂಡ ಯೋಗ್ಯತೆ ಉಂಡ ಅಂದೆಂಕ್ ಪನ್ನೆರವೆಲೆ ದಾಯ ಪನ್ಪೆ ಉಂಡ ಎನ್ನ ಜೀವಿತಾವಧಿಡ್ ಯಾನ್ ಶ್ರೀ ಅರಸುಮುಂಡಿತೆ ವೈದ್ಯನಾಥನ ಮೂಜಿ ಬ್ರಹ್ಮಕಲಶನು ತೂಯಿನೆ ಒಂಜಿ ಸುರುತ ಸರತ್ತ ವರ್ಮನೊತ್ತ ಸೊನ್ಪನೆ ಐಸವಿದ ಅಂದಾಜಿಟ್ಟು ಎನ್ನ ಕರಿಪೋಯಿನ ಪೊಪ್ಪ ದಿವಂಗತ ಅಜಕಲಗುತ್ತ ರಮನಾಥ ಆಳ್ವರ ನೇತೃತ್ವಡು ಅವು ಇಂಕೊಂಜಿ ತೂಪುನ ಭಾಗ್ಯ ಅಂಚೆನೆ 2021 ಆ ಒಂದು ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಎನ್ನ ನೇತೃತ್ವಡು ನಡತ್ತುಂಡು ಅವು ಎನ್ನ ಯೋಗ ಅಂದು ಪನ್ವೇನು 2023 ಒಂಜಿ ಮೂಲು ನಮ್ಮ ಎಂಕಲ ಗರ್ಭಗುಡಿ ಅಂಚೆನೆ ಗೋಪುರದ ಕೆಲಸ ಬಂದು ಸಾಧಾರಣ 80 ಲಕ್ಷದ ಕೆಲಸ ಅವು ಒಂಜಿ ದಾಖಲೆ ಆಜಿ ತಿಂಗಳು ನಡತಿನಂಚಿನ ಒಂಜಿ ಆ ಒಂಜಿ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಐದು ಬೊಕ್ಕ ಕರಿನ ವರ್ಷ 2021 ನಡತಿನಂಚಿನ ಒಂಜಿ ಬ್ರಹ್ಮಕಲಶ ಈ ಬ್ರಹ್ಮಕಲಶಗೂ ಜೀರ್ಣೋದ್ಧಾರಗಳು ಸಾಧಾರಣ 1 ಕೋಟಿ ಹಿಡ್ದು ಮಿಕ್ಕದು ಈ ಖರ್ಚು ಆತಂಡು ಪನ್ನೆರ ಎಂಕ್ಲಿಗೆ ಖುಷಿ ಆವೊಂದುಂಡು ದುಲ ಒರ್ಮ ತಿಂಗಳು ಎಂಕಲ ಒಂಜಿ ಬೇಲೆ ಮುಗಿದುಂಡು ಕರಿನ 2013 ಎಂಕುಲು ಕ್ಷೇತ್ರೋಡು ಒಂಜಿ ಪ್ರಶ್ನೆ ದಿಯ ಕದ್ರಿದ ದೈವಜ್ಞರ ಅಂಜಿನ ಶ್ರೀರಂಗ ಐತಾಲ್ನ ಮೂಲಕ ಪ್ರಶ್ನೆ ತೋಜಿದ್ ಬರ್ತಂಡೆ ಭಂಡಾರದ ಇಲ್ಲದ ದೋಷ ಉಂಡು ಅವಳು ನೀರು ಉಲಾಯಿ ಬರ್ಕೊಂಡು ಬಾವು ಸ್ಲ್ಯಾಪ್ ಮಲ್ತದನ ದುಂಬುದ ಸ್ಲ್ಯಾಪ್ ಹೊಡೆದು ಕ್ರ್ಯಾಕ್ ಆತನು ಐನ್ ದೆಪ್ತದು ಬೇತೇನೆ ಮಲ್ಪೋಡು ಪನ್ಪನ ತೋಜಿದ್ ಬರ್ತಂಡೆ ಅಂಚನೆ ಎದುರು ಪುನ ಗೋಪುರಲ ಆಯಡುಜ್ಜಿ ಪನ್ಪನ ಒಂಜಿ ತೋಜಿ ಬತ್ತಿನದವರ ಐನ್ ಎಂಕುಲು ಈ ಒಂಜಿ ಜೀರ್ಣೋದ್ಧಾರಗು ಜತ್ತ 2014 ಆಗಸ್ಟುಡು ಮೂಲ ಎಂಕುಲು ಒಂಜಿ ಸಮಿತಿ ರಚನೆ ಮಂತ ಐಟಿ ಸಮಿತಿ ಏನನ್ನು ಜೀರ್ಣೋದ್ಧಾರ ಅಧ್ಯಕ್ಷ ಮಲ್ತಿರು ಐದು ಬೊಕ್ಕ ಆ ಎಂಕಲ ಪೂರೆರ್ನಲ ಈ ಒಂಜಿ ಊರ್ದ ನೇತೃತ್ವಡು ರಾಜೇಶ್ ಶೆಟ್ಟಿ ಆಡಳಿತ ಮುಕ್ತೇಶ್ವರ ಆರ್ನೊಂಜಿ ಮುಖಂಡತ್ವಡು ಎಂಕುಲು ನೆಕ್ ಜತ್ತ ಎಂಕಲ್ನ ಕ್ಷೇತ್ರದ ತಂತ್ರಿಲ ಏನಂಚಿನ ನೀಲೇಶ್ವರ ಪದ್ಮನಾಭ ತಂತ್ರಿಲು ಒಂಜಿ ನಡೆ ಪೋದು ಎಂಕುಲು ಮಾತೆರ್ಲ ಜೀರ್ಣೋದ್ಧಾರ ಮಲ್ತದು ಬ್ರಹ್ಮಕಲಶ ದಿನ ದೀಪುನು ಎಂಕುಲು ಬ್ರಹ್ಮಕಲಶ ಸುರು ದಿನ ದೀದು ಐದು ಒಕ್ಕ ಜೀರ್ಣೋದ್ಧಾರ ಜಪ್ಪುನ ಎಂಕಲಂಜಿ ಸಂಪ್ರದಾಯ ದಾಯ ಬಂಡ ಎಂಕ್ಲೆ ಧೈರ್ಯ ಉಂಡು ಅರಸುಮುಂಡೆ ವೈದ್ಯನಾಥೆ ಎಂಕ್ಲೇನು ಈ ಒಂಜಿ ಜೀರ್ಣೋದ್ಧಾರನು ಎಂಕುಲು ನೆನ್ನನ ಟೈಮ್ಗೆ ಮಲ್ಪಾದ ಕೊರ್ಪೆ ಒಂಜಿ ಧೈರ್ಯ ಉಂಡು ಅಂಚೆನೆ ಎಂಕುಲು ಈ ಸರ್ತಿ ಆ ಒಂಜಿ ಜೀರ್ಣೋದ್ಧಾರ ಜತ್ತದು ಎಂಕ್ಲೆಗೆ ದಿನ ಸುರುವೆ ಕೊರ್ದಿತ್ತಾರೆ ಆಗಸ್ಟುಡು ಜತ್ತ ಬಾಲಾಲಯ ಕಟ್ಟಿನ ಅಂಚೆನೆ ಏಪ್ರಿಲ್ 29-30 ನೆಕ್ ಎಂಕ್ಲೆಗೆ ಬ್ರಹ್ಮಕಲಶಗಳ ದಿನ ಕುರಿಯರು ಎಂಕ್ಲು ಪೂರ ಬೇಲೆ ಆದ ಆ ಒಂಜಿ ಕೊರೋನಾ ಎಂಕ್ಲೆಗೆ ಒಂಜಿ ಸಮಸ್ಯೆ ಆದು ಪೋಂಡು ಎಂಕ್ಲೆ ಕಾಗಜ್ ಪ್ರಿಂಟ್ ಮಾಡ್ತದೆ ಏಪ್ರಿಲ್ 2021 ಏಪ್ರಿಲ್ ಸಾಧಾರಣ 4,000 ಕಾಗಜ್ ಪ್ರಿಂಟ್ ಮಾಡ್ತು ಕಾಗಜಿ ಆಮಂತ್ರಣ ಪತ್ರ ಬಿಡುಗಡೆ ಮಲ್ತದಾದ ಒಂಜೇ ವಾರಡು ಲಾಕ್ಡೌನ್ ಅಂಡ್ ಆ ಲಾಕ್ಡೌನ್ ಆದಲ ಎಂಕ್ಲೆ ಆಸೆ ಇತ್ತಂಡು ಏಪ್ರಿಲ್ ಎಂಕ್ಲೆ ಮಲ್ಪೋಲಿ ಲಾಕ್ಡೌನ್ ಈತ್ ಸೀರಿಯಸ್ ಆಪುಜಿ ಪನ್ಪುನ ಎಂಕ್ಲೆ ಎನ್ನದಿತ್ತ ಆಂಡ ಎಂಕ್ಲೆಗೆ ಮಲ್ಪೆರ ಆಯ್ಜವಲು ಆಂಡಲ ಎಂಕ್ಲು ಆ ಕೊರೋನಾ ಟೈಮ್ ಉಡ್ಲ ಮೂಲು
ನಿರಂತರ ಬೇಲೆ ಹೌದು ಅದನ್ನು ವೈದ್ಯನಾಥನ ಒಂಜಿ ಅನುಗ್ರಹಡು ಆಶೀರ್ವಾದ ಆತನು ಓಲ್ಲ ಆವಂದನಿಂಚಿನ ಬೇಲೆ ಮೂಲು ಒಂಜಿ ಆಚಾರ್ಲೇನ ಮರತ ಬೇಲೆ ಆವಡು ಕಲ್ಲದ ಬೇಲೆ ಆವಡು ಪೂರ ಅದು ಎಂಕ್ಲಿಗೆ ಏಪ್ರಿಲ್ಗೆ ಅನಗ ರೆಡಿ ಆದಿತ್ತೇನೆ ಅವೇ ಪೊರ್ತುಡು ಎಂಕಲ್ನ ಒಂಜನ ಗೊತ್ತದ ಬಂಗೆದರ ಗೊತ್ತದಾಕಲು ಅಕ್ಕಲ ಕುಟುಂಬದಾಕಲು ಒಂಜಿ ಎಂಕಲ್ನ ಗರ್ಭಗುಡಿಗೆ ಚೆಮ್ಮು ಮುಚ್ಚಾವನೆಲ್ಲ ಬೇಲೆ ಮಂತೀರು ಆ ಒಂಜಿ ಚೆಮ್ಮುನು ಕೊಂದಾರ ಪುನಃ ಆವಡು ಅತ್ತನ ಮರ ಕೊಂದಾರ ಪುನಃ ಆ ಒಂಜಿ ಸನ್ನಿವೇಶ ಆವಡು ಅತ್ತನ ದಂಡ ಓಡು ಕೊಂದಾರ ಪುನಃ ಸನ್ನಿವೇಶ ಎಂಕಲು ಭಾರಿ ಆ ಒಂಜಿ ವೈದ್ಯನಾಥನ ಒಂಜಿ ಆ ಒಂಜಿ ಕಾರ್ನಿಕೊಡಿ ಬೈದಿನ ಅತ್ತನ ಕೊರೋನಾದ ಬೋರ್ಡು ನಮ್ಗೆ ಮಾತು ತೆರಿದುಂಡು ಇಲ್ಲಿ ಜಪ್ಪರೆ ಆ ಒಂದಂಚಿನ ಆ ಒಂಜಿ ಪೊರ್ತು ಸುರುತ ಕೊರೋನಾ ಆಂಡಲ್ಲ ಎಂಕುಲು ಪೂರ ರೆಡಿ ಮಂತದ್ದು ಎಂಕ್ಲಿಗೆ ಆ ಏಪ್ರಿಲ್ಗೆಲ್ಲ ಮಲ್ಪೆರೆ ಆಜಿ ಬೊಕ್ಕ ಎಂಕುಲು ಪಿರ ಎಂಕುಲು ದಿನದಿದ್ದು ಸಾರಿ 2021 ಎಂಕುಲು ಪಿರ ಏಪ್ರಿಲ್ಗೆ ಪಿರ ಅವೇ ಎಂಕ್ಲಿ ದಿನ ದಿಕ್ಕದೆ ಐಕಲ್ ರೆಡಿ ಮಲ್ತದ್ದು ಪೂರ ಆದ ಕಾಕಜಿ ಸಾಧಾರಣ ಬುಡುಗಡೆ ಆದ ಎಂಕಲ್ನ ದೊಂಪಸಾನು ಮಾಡ್ದ ಕೂಡಲೇ ಅವಲ ಕೊರೋನಾಡ್ದು ರಡ್ನೇ ಕೊರೋನಾಡ್ದು ಎಂಕಲ್ ಅವಲ ಮಲ್ಪೆರ ಆಜಿ ಓಕೆ ಎಂಕುಲು ಪೋದು ರಾಜೇಶ್ ಎಂಕಲ ಆಡಳಿತ ಮುಕ್ತೀಶ ರಾಜೇಶ್ ಎಂಕುಲು ಮರ ಪೋದು ಪಿರ ಎಂಕುಲು ನವಂಬರ್ ಎಂಕ್ಲಿ ದಿನ ಕುರಿಯರು ಅವೇ ವರ್ಷ 21 ನವಂಬರ್ ಎಂಕಲ್ನ ಒಂಜಿ ಪೂರ ಬೇಲೆ ಆದಿತ್ತೇನೆ ಪೂರ ದುಂಬಿ ದಾಲ ಒಂತಂದೆ ಒಂಜಿ 10% ಮಾತ್ರ ಎಂಕಲ್ನ ಬೇಲೆ ಬಾಕಿ ಇತ್ತೀನಿ ನಾ ಭೂತ ಭವಿಷ್ಯತ್ ಪನ್ಪುಲೆಕನೆ ಎಂಕಲ್ ಒಂಜಿ ಬ್ರಹ್ಮಕಲಶ ಆತನ ಎಂಕಲು ಐಕೆ ಎಂಕಲ್ ನಿರೀಕ್ಷೆ ಹಿಡಿದು ಮಿತ್ತದ ಎಂಕಲಿಗೆ ಆ ಒಂಜಿ ಫಲ ಬ್ರಹ್ಮಕಲಶ ದಿಕ್ಕಿದ್ದೀನಿ ಒಂಜಿ ಒವ್ವೆ ಬ್ರಹ್ಮಕಲಶ ಆಪುಣಂದ ಆ ಹೊರೆಕಾಣಿಕೆಡೆ ಆಯ್ತ ಗೊತ್ತಾಪನಿಗೆ ಹೊರೆಕಾಣಿಕೆ ಎಡ್ಡೆ ಆನಂದನ ಬ್ರಹ್ಮಕಲಶ ಎಡ್ಡೆ ಆಪುಣು ಪನ್ಪುನ ಆ ಒಂಜಿ ಪಾತೆರ ಅಂಚೆನೆ ಎಂಕ್ಲಿಗೆ ಹೊರೆಕಾಣಿಕೆಡು ಸಾಧಾರಣ 42 ವೆಹಿಕಲ್ಡ್ ಎಂಕ್ಲು ಹೊರೆಕಾಣಿಕೆ ಬೈದಿನಿ ಆ ಜನಸ್ತೋಮಲ ಎಂಕ್ಲು ಎನ್ನುದು ಹಿಡ್ದು ಮಿಕ್ಕದು ಆ ಜನಸ್ತೋಮಲ ಇತ್ತೀನಿ ಒಡೆಮಟ್ಟ ನೆಕ್ ಮಾತ ರಡ್ಡು ಮುಜ್ಜೆ ಅಂತ ಏನು ಪುದರ್ ಪನೋಡಾಪುಣು ಎಂಕಲ್ ಆಡಳಿತ ಮುಕ್ತೇಶ್ವರ್ ರಾಜೇಶ್ ಪಜಿರುತ್ ರಾಜೇಶ್ ಶೆಟ್ರು ಅಂಚೆನೆ ರವಿ ರೈ ವೈದ್ಯನಾಥ ನಗರ ಅಂಚೆನೆ ಮೋಹನ್ ಸಫಲಿಗೆ ಗಾಣದ ಮನೆ ಮೆಕ್ಲೇನು ಈ ಪೊರ್ತರು ಯಾನು ನೆನಪು ಮಲ್ಪುಡಾಪುಂಡು ಅವತ್ತಂದೆ ಕರಿಬೋಯಿನ ಅಂಚೆನೆ ಎನ್ನ ಪೊಪ್ಪ ದಿವಂಗತ ರಮಣ ತಾಳ್ವೇರು ಅಂಚೆನೆ ದಿವಂಗತ ಬಂಗೆದರಾಗುತ್ತು ಕರುಣಾಕರ ಐಕಲ್ನ ಆ ಒಂಜಿ ಆಶೀರ್ವಾದದಲ್ಲಿ ಇತ್ತೀನಿ ಅಂಚೆನೆ ಎಂಕಲ್ನ ನಿಕಟಪೂರ್ವ ಆಡಳಿತ ಮುಕ್ತೇಶ್ವರ ಪಜಿರುಗುದು ರಮೇಶ್ ಅಡಪ್ಪೇರ್ನೆಲ್ಲ ಎಂಕ್ಲೆ ಮಾರ್ಗದರ್ಶನ ಆಶೀರ್ವಾದ ತಿಕ್ಕಂಡು ಅಂಚೆನೆ ಈ ಊರ್ದ ನಮ್ಮ ಊರ್ದ ಅಪ್ಪೆನಕ್ಕಲು ಅಂಚೆನೆ ಎಂಕಲ ಮೂಲು ರಡ್ಡು ಮುಜ್ಜಿ ಸಂಘ ಎತ್ತೀನಿ ಒಂಜಿ ಪಜೀರ್ ಫ್ರೆಂಡ್ಸ್ ನಕಲ ಒಂಜಿ ಆ ಒಂಜಿ ತಂಡ ಅಕಲ್ನ ಬಳಗ ಆವಡು ಅತ್ತನ ಮಾತೇನ ಅಕಲ್ನ ಬಳಗ ಆವಡು ಅತ್ತನ ಸುತ್ತಮುತ್ತ ಪೂರ ಕೆಲವು ಸಂಘ ಸಂಸ್ಥೆಯಲ್ಲಿ ಕೈ ಜೋಡಿಸೋದ ಸಾಧಾರಣ ಒಂಜಿ 30 ಲಕ್ಷ ಮುಟ್ಟದ ಎಂಕ್ಲು ಶ್ರಮದಾನ ಮೂಲು ಬೇಲೆ ಆತನ ಬಂಡ್ರೆ ಎಂಕ್ಲು ಖುಷಿ ಆವೊಂದು ಎಂಕ್ಲನ ವೈದ್ಯನಾಥನ ಹಿಡಿದು ಬೊಕ್ಕ ಈತ ಪೊರ್ಲ ಕಂಟದ ಒಂಜಿ ಒಂದು ಆಯಿ ಕೂಡಲಿ ಎತೋ ಜನ ಪಿದ ಹಿಡಿದು ನೇನು ತುಯ್ಯರ ಬತ್ತೀರಿ ನೇತ ಒಂಜಿ ಕಲೆ ಕಾರ್ಮಿಕ ಎಂಕ್ಲೆಗೆಂಚೆಲ್ಲ ಗೊತ್ತಿದ್ದಾನೆ ಪರ ಊರುಗಳ ಗೊತ್ತಾಯರು ಶುರುವಾಂಡು ಎಂಕಲ್ನ ವೈದ್ಯನಾಥೆ ಪಾತಿರುಜೆ ಪನ್ಪುನ ಒಂಜಿ ಬುಡ್ಡ ಬಾಕಿ ವೈದ್ಯನಾಥನ ಒಂಜಿ ಕಲೆ ಕಾರ್ಮಿಕ ಎಂಚೊಂಡು ಮನ ಬತ್ತು ತೂಯಿನಕ್ಲೆಗೆ ಮೂಲು ದಾದಂಡಲ ತೊಂದರೆ ಆಯ್ನಕ್ಲು ಪರಕೆ ಬಂಡದು ಪೋಯಿನಕ್ಲೆಗೆ ಆಯ್ತ ಪ್ರತಿಫಲ ತಿಕ್ಕಿದ್ದು ಒಂಜೊಂಜಿ ಕಾರ್ಯಕ್ರಮಗಳ ಮೂಲ ಎಂಚಿನ ನಡತನಲ್ಲ ಇತ್ತೆ 501,000 ಜನ ಮೂಲ ಬರ್ಪುಂಡು ಎಂಕ್ಲಿಗೆ ಈ ನೆಕ್ ಮಸ್ತ್ ಸಹಾಯ ಕೊರನಕುಲ್ಲ ಈ ಪೊರ್ತು ನೆನಪು ಪಡಾಪುಂಡು ಎಂಕ್ಲ ಕ್ಷೇತ್ರದ MP ಆಯನಂಚಿನ ನಳಿನ್ ಕುಮಾರ್ ಕಟೀಲ್ ಆವಡು ಅಂಚಿನ MLA ಆಯನಂಚಿನ UT ಖಾದರ್ ಆವಡು ಅಂಚಿನ ಪಜೀರ್ ಪಂಚಾಯತಿ ಆವಡು ತಾಲೂಕು ಪಂಚಾಯತಿ ಆವಡು ಇಂಚಿತ್ತಿನ ನೆಡ್ದು ಎಂಕ್ಲೆ ಮಸ್ತ್ ಧನ ಸಹಾಯ ತಿಕ್ಕಿದ್ರೆ ಎಂಕ್ಲ ಧಾರ್ಮಿಕ ದತ್ತಿ ಇಲಾಖೆ ಹಿಡ್ದಲ್ಲ ಎಂಕ್ಲಿಗೆ ಸಹಾಯ ತಿಕ್ಕಿದ್ರೆ ಬ್ರಹ್ಮಕಲಶ ಆದಿ ಎಂಕ್ಲಿಗೆ ಒರಂಬ ಲಕ್ಷ ಮುಟ್ಟ ಎಂಕ್ಲೆ ಒರಿದನು ಅವತ್ತಂದೆ ಎಂಕ್ಲೆಗೆ ಮೂಲು ಆ ಮೇಕಲ್ನ ಎಂಕಲ್ನ ಪೂಜಾರಿಲ ಆಯನಂಚಿನ ಸುಬ್ರಾಯ ಪೂಜಾರಿನೆಲ್ಲ ಆಶೀರ್ವಾದ ಬೊಕ್ಕೊಂಜಿ ಎಂಕಲ್ನ ಪಿರೊಂಜಿ ಮೂಲ್ಯ ಪೂಜಾರಿಲು ಆರ್ನೆಲ್ಲ ಆಶೀರ್ವಾದ ಎಂಕ್ಲೆಗೆ ತಿಕ್ಕಿದನು ಅಂಚೆನೆ ಮೂಲು ನೇತ ಚಾಕಿರಿ ದಕ್ಕಲ್ನೆಲ್ಲ ಮೂಲು ಬೇಲೆ ಪುರ್ಲುಡೆ ಎಂಕ್ಲಿಗೆ ಮಲ್ತಿದ್ದೀರಿ ಪ್ರತಿ ಒಂಜಿ ಇಲ್ಲದಕ್ಕಲು ನೆಗೆ ಸಂಬಂಧಪಟ್ಟನಕ್ಕಲು ತನ್ನು ಮನ ಧನ ಸಹಾಯ ಮಲ್ತಿದ್ದೀರಿ ಆ ಮುಖಾಂತರ ಈತ ಪೊರ್ಲುದ ಒಂಜಿ ಎಂಕ್ಲೆಗೆ ಭಂಡಾರದ ಇಲ್ಲಿ ಮಲ್ಪೆರಾಂಡು ಜನಕ್ಕಲು ಇತ್ತೆ ಪನ್ಪೇರು ದಾದವಣ್ಣದಂಡ ಬ್ರಹ್ಮಕಲಶ ಜೀರ್ಣೋದ್ಧಾರ ಪಂಡ ಪಜೀರ್ ಶ್ರೀ ಅರಸುಮುಂಡಿತಾಯನ ತೂದು ನಮ್ಮ ಮಾತ ಕಲ್ಪೋಡು ಪನ್ಪುನ ಒಂಜಿ ಪಾತೆರ ಇತ್ತೆ ಬರೋಂದುಂಡು ದಾಯಪಂಡ ಆತ ಎಂಕ್ಲ ಜನಕ್ಕುಲ ಮುಲ್ಪದ ಒಗ್ಗಟ್ಟು ಎಂಕ್ಲೆಂಟ್ ಒವ್ವೇ ಜಾತಿ ಭೇದಜ್ಜಿ ಅಂಚೆ ಕಾಸದೆ ಪಾಪದಯ ಪನ್ಪುನ ಅಂದುಜ್ಜಿ ರಾಜಕೀಯ ಎಲ್ಲ ಎಂಕ್ಲೆಂಟ್ ದಾಲ ಜಿಂಚಿನಂಜಿ ಪೊರ್ಲಕಂಟದ ಎಂಕ್ಲನ ಮೂಲು ಶ್ರೀ ಅರಸುಮುಂಡಿತಾಯ ಪಜೀರ್ ದ ಭಂಡಾರದ ಇಲ್ಲಿ ಅಂಚೆನೆ ಬ್ರಹ್ಮ ಮೂಲು ಎಂಕಲ್ನ ಗರ್ಭಗುಡಿ
ಆ ಗರ್ಭಗುಡಿ ತಂಜಿ ಪೊರ್ಲು ಚಿಮ್ಮು ಮುಚ್ಚಿದ ನಮ್ಮ ಮಾತ ಇತ್ತ ನೇಟು ತೂವೊಂದುಲ್ಲ ನೇತ ಕಲೆ ಕಾರ್ಮಿಕ ಎಂಚಿನ ಬಂಡದ ನಿಕ್ಕಲು ಮಾತಿರಲ್ಲ ಅವರ ಬಲೆ ಮುಲ್ತ ದಾದಾಂಡಲ ಒಂಜಿ ಸಮಸ್ಯೆ ಇತ್ತಂಡ ಎಂಕಲ್ನ ವೈದ್ಯನಾಥಡ ನಟ್ಟಿಲಿ ಐಕೆ ಪ್ರತಿಫಲ ಖಂಡಿತ ಕೊರ್ಪೆ ಐಕೆ ಎಂಕುಲು ಉದಾಹರಣೆ ಎಂಕುಲು ಇಲ್ಲ ಹೆಚ್ಚಿನ ಪಿದಾಯದಾಲ ಬುಡ್ಚಿ. ನಮ್ಮೊಟ್ಟಿಗೆ ದೈವನು ನಿರಂತರವಾದ ಆರಾಧನೆ ಮಲ್ಪನಂಚಿತ್ತನ ಪೂಜನೆ ಕರಿಪನಂಚಿತ್ತನ ಪೂಜ್ಯನೀಯ ಗೌರವಾನ್ವಿತ ಸುಬ್ರಾಯ ಪೂಜಾರ್ಲು ನಮ್ಮೊಟ್ಟಿಗುಳ್ಳೇರೆ ಕ್ಷೇತ್ರದ ಬಗ್ಗೆ ಆಡ ಪಾತ್ರಗತ್ತೆ ಮಲ್ತನಗ ಸುಬ್ರಾಯ ಪೂಜಾರ್ಲೆ ಸೊಲ್ಮೇಲು ಭಾರಿ ಪ್ರಾಚೀನವಾಯನಂಚಿತ್ತನ ಕ್ಷೇತ್ರುಡು ಅರಸುಳ್ನ ಮೊಡದಾಯನ ಒಂದು ಚಾಕಿರಿ ಮಲ್ಪನಂಚಿತ್ತನ ಯೋಗ ಭಾಗ್ಯ ತಿಗದಂಡೆ ಮುಲ್ತ ಅರಸುಳ್ನ ವೈದ್ಯನಾಥನ ಅಂಚನೆ ನಮ್ಮ ಪಿಲ್ಚಾಣಿನ ಜುಮಾದಿ ಬಂಡನ ದಾದ ಈ ಕ್ಷೇತ್ರದ ಕತೆ ದಾದ ಮೈನಿಂಚನ ಅಂತಂದಾಗ ವೈದ್ಯನಾಥೆ ಈ ಫಜೀರ್ಗೆ ಬರ್ಪುಣತ್ತ ಒಂದು ಸ್ಟೋರಿ ಪನ್ಪೇನ್ ಸುರುಕಾದು ಸಂಬೂರ ಸ್ಥಾನಕ್ಕೆ ಬರುವೆ ಇರುವರ ಅರಸರು ವೈದ್ಯನಾಥಿಂದ ಪನ್ಪಾವಂಡೆ ಅವು ತಪ್ಪುಣಗ ತುಜೇರ ಸ್ಥಾನಕ್ಕೆ ಬರುವೆ ತುಜೇರ ಸ್ಥಾನಡು ಇರುವರ ಅರಸರು ವೈದ್ಯನಾಥಿಂದ ಪನ್ಪಾವಂಡೆ ತುಜೇರ ಸ್ಥಾನ ತಪ್ಪುಣಗ ಕೊಡಕಾಲ ಸ್ಥಾನಕ್ಕೆ ಬರುವೆ ಕೊಡಕಾಲ ಸ್ಥಾನಡು ವೈದ್ಯನಾಥಿ ನಾಯಕಾರ್ಲು ಒಂದು ಪನ್ಪಾವಂಡೆ ಕೊಡಕಾಲ ಸ್ಥಾನ ತಪ್ಪುಣಗ ಕಣ್ಣೂರ ಸ್ಥಾನಕ್ಕೆ ಬರುವೆ ಕಣ್ಣೂರ ವೈದ್ಯನಾಥಿ ಇರುವ ನಾಯಕಾರ್ಲು ಒಂದು ಪನ್ಪಾವಂಡೆ ಕಣ್ಣೂರ ಸ್ಥಾನ ತಪ್ಪುಣಗ ಕರ್ಮಿಸ್ಥಾನಕ್ಕೆ ಬರುವೆ ಕರ್ಮಿಸ್ಥಾನ ವೈದ್ಯನಾಥಿ ನಾಯಕಾರ್ಲು ಒಂದು ಪನ್ಪಾವಂಡೆ ಕರ್ಮಿಸ್ಥಾನ ತಪ್ಪುಣಗ ಕೋಟೆಯೋರ್ತು ಸ್ಥಾನ ಅಂತ ಪನ್ಪಾವಂಡೆ ವೈದ್ಯನಾಥಿ ನಾಯಕಾರ್ಲು ಒಂದು ಪನ್ಪಾವಂಡೆ ಕೋಟೆಯೋರ್ತು ಸ್ಥಾನ ತಪ್ಪುಣಗ ಪಾವೂರ ಸ್ಥಾನಕ್ಕೆ ಬರುವೆ ಪಾವೂರ ಸ್ಥಾನಡು ವೈದ್ಯನಾಥಿ ಮಾಯಕಾರ್ದಿಂದ ಪನ್ಪಾವಂಡೆ ಮೂಜಿದಿಂತ ಉಸ್ಥಾನದ ಒಳಕಂಡೆ ಪಾವೂರ ಸ್ಥಾನ ತಪ್ಪುಣಗ ಮುಲಾರ ಸ್ಥಾನಕ್ಕೆ ಬರುವೆ ಮುಲಾರ ಸ್ಥಾನಡು ವೈದ್ಯನಾಥಿ ಇರುವರ ಅರಸಲು ಒಂದು ಪನ್ಪಾವಂಡೆ ಐದಿಂತ ಉತ್ಸವ ಒಂದು ಪನ್ಪಾವಂಡೆ ಮುಲಾರ ಸ್ಥಾನ ತಪ್ಪುಣಗ ಬೇಂಗೋಡಿ ದನಿಕ್ಕೆ ಬರುವೆ ಬೇಂಗೋಡಿ ದನಿಟ್ಟು ತೂನಗ ಎಂಕಾ ಪಿಂಚಿತನ ಬಂಟೆಲಜ್ಜಿ ಎಂಕಾ ಪಿಂಚಿತನ ಮಧ್ಯಸ್ಥಲಜ್ಜಿಂದ ನಾನು ಆತನೇ ಬರ್ತುಗು ಸೋಮನಾಥ್ ದೇವರ ಮನಸ್ಸು ನಂದು ಮಲ್ತೊಂಡೆ ಆತನೇ ಬರ್ತುಗು ಬೇಂಗೋಡಿ ದನೆ ಬುಡಿಯೆ ಜೋಗೆಯೊಟ್ಟು ಬರುವೆ ಜೋಗೆಯೊಟ್ಟು ಬುಡಿಯೆ ಬಂಗದಾರೆ ಗೊತ್ತುಗು ಬಲ್ತಂಗು ಇಷ್ಟಪಾಡ್ದ ಬಗ್ಗೆ ವೈದ್ಯನಾಥಿಂದ ಪನ್ಪಾವಂಡೆ ಇರುವರ ಅರಸರು ಒಂದು ಪನ್ಪಾವಂಡೆ ಸೋಮನಾಥರದ ನಿರ್ಪ ಎನ್ನ ದೈವಾದಿನಂದ ಪನ್ಪಾವಂಡೆ ಒಂಜಿ ಮೋನೆಗೆ ರಡ್ಡು ಕಣ್ಣಿತ್ತಲೆ ಕರಡ್ಡು ಗುತ್ತು ಒಂದು ಪನ್ಪಂಡೆ ಬಂಗದಾರೆ ಗುತ್ತು ಪಜೀರ ಗುತ್ತು ಒಂದು ರಡ್ಡು ಗುತ್ತು ಒಂದು ಪನ್ಪಾವಂಡೆ ಅವು ತಪ್ಪುಣಗ ಮಾಮಲ್ಲ ಉತ್ಸವದ ಐದಿಂತ ಉತ್ಸವ ಮುಜಿದಿಂದ ಉತ್ಸವ ದೇವತ ನೋಡು ಒಂದು ಪಂಡ ಗಡುಪಾಡಿಸ್ತಲು ಟಾಪಿಂಚಿತ್ತನ ಕುರಿ ಅರ್ತಾರು ವೈದ್ಯನಾಥಿಂದ ಪನ್ಪಾವಂಡೆ ಆತನೇ ಪೊರ್ತುಗು ಕುಕ್ಕೆನ್ನಾಯನ ಪೂ ನೀರು ಬಂಗೇರಣ್ಣನ ಮದು ಒಂದು ಪನ್ಪಾವಂಡೆ ಕಂದೋಡ್ ತುಚ್ಚಿನ ಮರ್ದಜ್ಜಿ ಕುತ್ತೋಡ್ ತುಚ್ಚಿನ ಮರ್ದಜ್ಜಿ ದುಷ್ಟಸಕ್ತಿಲಿ ನಾಶ ಮಲ್ತೆ ಹತ್ತು ಈ ದೈವನ ಆರಾಧನೆ ಮಲ್ಪಡು ಈ ದೈವದ ಗಂಧ ಪತ್ತೋಡು ಒಂದು ಏರಾಧ್ಯಾನ ದುಂಬಿ ಉಂತೀರ ಅಕ್ಷಣ ಪುರುವೇಳ್ದು ಪಾಡು ಸಾಂಕಿಂಚಿತ್ತನ ದೈವ ಯಾನು ಸುಬ್ರಾಯ ಪೂಜಾರಿ ದೈವ ಬತ್ತನಂಚಿತ್ತನ ಪರಿಚಾಲನದ ನುಡಿಕಟ್ಟನ್ನು ಬಾರಿ ಕೊಡು ಈ ತೆರಿಪಾಯ ನಮ್ಮ ಈ ಸತ್ಯೊಳಗೆ ಏತು ಜಾಗೆಲ್ಲ ಗುತ್ತು ఒక ಜಾಗೆ ಅಂತ ಏತು ಗುತ್ತು ఒక ಜಾಗೆ ಸುರುಕಾದು ಬಂಗದಾರಿ ಗುತ್ತು ಹಿಡಿದಕ್ಕ ಪಜರ ಗುತ್ತು ಪನ್ಪಣ ದೈವದ ದುಂಬದ ಹಿರಿಯಾಕಲ್ನ ಕಾಲಡು ಮಲ್ತ ಒಂದು ಬತ್ತನ ಕಟ್ಟೆ ಹಿಡಿದು ಬೊಕ್ಕ ಬಾಲಿಕೆಲುಲ್ಲ ಕೆಲವು ಬೊಕ್ಕ ಬೇತೆ ಮಾಗನಡಿ ಗುತ್ತುಲುಲ್ಲ ಕುರುನಾಡ ಗುತ್ತು ಮಾಗಂದಡಿ ಗುತ್ತು ಬೋಲ್ಯಾರ ಗುತ್ತು ತೇಲೂರ ಗುತ್ತು ಪಾಲೆಮಾರ ಗುತ್ತು ದೈವನಾದ ನುಡಿ ಅಂಚ ಉಂಡು ಪಾಲೆಮಾರ ಗುತ್ತು ಆಯ್ನ ಹಿಡ್ದಕ್ಕ ಬಂಗದಾರಿ ಗುತ್ತು ಏರು ಬೈದೇರೆ ಹಿಡ್ದಕ್ಕ ಪಜರ ಗುತ್ತು ಈತ್ ಏಳು ಗುತ್ತು ದೈವದ ಕಟ್ಟಿತ್ತನ ದುಂಬುಡು ಬೊಕ್ಕ ಬಾಲಿಕೆಲು ಕೆಲವುಲ್ಲ ಅಗರಿಮಾರು ಕೊತ್ತ ಬೈಲು ಅರ್ತಿ ಬಡ್ಪು ಅಜಕಾಲ ಗುತ್ತು ಒಂದು ಈಡೆಟ್ಟುಂಡು ಐತೆ ಎಡೆಟ್ಟು ಬೊಕ್ಕ ಮಾಗಂದಡಿ ಜೋಗಿಬೆಟ್ಟು ಬೊಕ್ಕ ಕೊತ್ತ ಬೈಲು ಇಂಚ ಮಾತ ಕೆಲವು ಬಾಲಿಕೆಲು ಉಂಡು ಬಲ್ಲೂರ ಬಾಲಿಕೆ ಕೊಟ್ಟಾರ ಬಾಲಿಕೆ ಇಂಚ ಮಾತ ಕೆಲವು ಉಂಡು ಅವು ಬಾಲಿಕೆಲು ಅವು ದೈವದ ಅಂಚಿನ ಮಣ್ಣಾಗ ಎಂಕಲ್ನ ನೇಮಕಟ್ಟಿನವರಿಗೆ ನಿಜವಾದ ಆ ನುಡಿ ಅರಿಗೆ ಇನಿಮಿಟ್ಟಲು ಗೊತ್ತುಜ್ಜಿ ಪೊಂಬದ ಮಾನೆಚ್ಚಿರಿ ಅವು ನಿಜವಾದನ್ನೆಲ್ಲ ನುಡಿ ಕಟ್ಟಿನ ಪನಿಯರ ಇಜ್ಜಿಗೈತೆ ಕಡೆ ಪಣ್ಣಿಲ್ಲ ಯಾಂಡ ಒಂತೆ ಆನ್ ಪನ್ಪೆ ಜನಕ್ಕೂ ಬೋರ್ ಹಾಕೊಂಡು ದೈವದ ಮುಲ್ತ ಕ್ರಮ ಬೊಕ್ಕೊಂಜಿಂಚಿನ ಪಣ್ಣಗ ಸುರುಕಾದು ತುಡರ ಬಾಲಿ ಮುರಣೆಯಾಂಡು ತುಡರ ಬಾಲಿ ಮುಲ್ತುರ್ದು ಬಂಡಾರ ಅಡಿ ಪೋಡು ಅರಸುಲ್ನ ಆಯ್ದಲ ಪೋಡು ಮೊಡದಾಯನ ಮುಗಲ ಪೋಡು ಮೊಡದಾಯನ ಆಯ್ದಲ ಪೋಡು ಅವಳು ಪೋದು ತುಡರ ಬಾಲಿಗೆ ಫಸ್ಟ್ಗಾದು ವಾಮದಿ ಎರಡು ವಾಮಾದ ಹಿಡಿದೊಕ್ಕ ಪನಿಯರ ಬಲಸೆರಂಡು 14 ಪನಿಯರ ಬಲಸೋಡು ಒಕ್ಕ ತಿರ್ತು ಪಸಾರನೆ ಬಲಸೆರಂಡು ಅವಳ ಬಲಸದಾದು ಧೂಪಾರಾಧನೆ ಅವರಂಡು ಧೂಪ ಬರ ಅದು ಐದು ಬೊಕ್ಕ ಪನಿಯಾರ ಬರ ಬಟ್ವಾಡಿ ಆದ ಹಿಡ್ದಕ್ಕ ಬಂಡಾರ ಜತ್ತಂಡು ಐದು ಬೊಕ್ಕ ಆಯ್ತ ಬೆರಿಕ್ ಚೌತಿ ಮಧ್ಯಾಹ್ನ ಮೂಲ ಆಡು ಕಾಂಡೆ ಆದು ಬೈಯಾಡಿ ಬಂಡಾರ ಪೋದು ಅವಳು
ಚೌತಿಗಳ ಅಂಚೆ ಮಾತು ವಾಮದಾಲ ಅಜ್ಜಿ ಖಾಲಿ ಪನಿಯಾರ ಬಲಸು ಒಂಜಿ ಒಂಜಿ ಎನ್ಮೈರೆ ಉಜ್ಜಾಲದ ಪಾಡ್ಡು ಬಾಕಿದ ತೀರ್ಥ ಪಾಡ್ಡು ಅವಳು ಅಂಚೆ ಅದು ಪಿರ ಬರ್ಬಂಡು ಐದು ಬೊಕ್ಕ ಚೌತಿ ಹಿಡಿದು ಬೊಕ್ಕ ಎಲ್ಲ ಅಂಚೆ ಪರ್ಬಂಡು ಪರ್ಬೋಗಲು ಅಂಚೆನೆ ಅಡೆ ಬಂಡಾರ ಅಂಚೆನೆ ಬಂಡಾರ ಮುಂಚೆನೆ ಪೋದು ಪೂರ ಕ್ರಮಗಳು ಆದು ಐಕಲ ವಾಮ ಅಜ್ಜಿ ಖಾಲಿ ಪರ್ವ ಪೂರ ಬಲಸದು ಧೂಪಾರಾಧನೆ ಆದು ಪಿರ ಬಂಡಾರ ಬತ್ತದು ಪಿರ ಮೂಲ ಅವಡು ಪರ್ಬ ಬಲಕ್ಷ ಮರದ ಏರಂಡು ಪರ್ಬ ಏನು ಹಿಡಿದು ಬೊಕ್ಕ ದೊಂಪದವಲಿ ಜಾತ್ರೆಗೆ ಒಂಜಿ ದಿನ ಬಂಡಾರ ಪೋಯಾರಡಿ ದೊಂಪದವಲಿಗೆ ಐತ ಮಣದನಿ ಮಡದಾಗ ನೇಮ ದುಂಬದಾಕಲ್ನ ಕಾಲೋಡು ಕುರಿಯಾರ್ತಾರಿಗೆ ಬಂಡಾರ ಬರ್ತದೆ 6ನೇ ನೇಮ ಆದು 5 ಬೊಕ್ಕ ಒಯ್ದಾನಾತಾಗ ಅಂತನಿಗೆ ಅವತ್ತ ಉಂತದನು ಪೋಪುಣ ಐತ ಮಣದಾನಿ ಜೀಮಾದಿ ಬಂಟಾಗಿ ಐತ ಮಣದಾನಿ ಬಂಡಾರ ಜಪ್ಪುನಿ ಕಾಂಡೆ ಸಂಕ್ರಾಂತಿ అని ಬಂಡಾರ ಜಪ್ಪುಣವು 5 ಬೊಕ್ಕ ಕೊಡಿ ಏರ್ದಾಪುಣ ನೇಮ ಕೊಡಿ ಏರ್ದಾಪಣೆಗಳು ಅಂಚೆನೆ ಮೂಲು ಇನಿ ಬಂಡಾರ ಏರ್ನು ಎಲ್ಲೆ ಬಂಡಾರ ಏರ್ದು ಕೊಡಿ ಏರ್ರಂಡು ಬೊಲ್ಲಿದ ಕೊಡಿ ಬೊಕ್ಕ ಚೆಂಬು ಮುಚ್ಚಿದ್ರೆ ಹಿಂಗಲ್ಲ ಕೊಡಿ ಮರಳ ಮರ ಮಲ್ತದನ್ನು ಬಾರಿ ಪೊರ್ಲ ಆತ ಅವ್ದು ತೂತಾರ ನಿಕುಲು ಆಯ್ತ ಮಣದಾನಿ ವಲಸಾರಿ ಜಾತ್ರೆ ತುಮ್ಮನಾನಿ ವಲಸಾರಿ ಬಂಡಾರ ಏರ್ನಾನಿ ಮೂಲು ದರಿ ಕೈಕೊಂಡು ಹಿಡ್ದು ಅರಸೋಲ್ನ ವಲಸಾರಿ ಉಂಡು ಅವು ಎಣ್ಣ ಮಿತ್ತೆ ಬರ್ಪುಣಿ ಅವು ಬಾರಿ ಬಂಗ ಅಂಡಲ ಎಂಕ ಅವು ಒಂದು ಐನಟಲ್ಲಿ ಗೊತ್ತಾಪುಜಿ ಬೊಕ್ಕ ಮಾತ್ರ ಇಂಚು ಆಪುಂಡು ಆ ಅರಸೋಲ್ ಬತ್ತದು ಆ ವಲಸಾರಿದ ನೆಟ್ಟ ಎಂಚಿನ ಆತನ ದಾನೆ ಹಾಕೊಂಡು ಬಂಡದು ಸಂಗತಿ ಗೊತ್ತಾಪುಜಿ ಅವು ಆಯ್ದಲ್ಲ ಮಡದಾಯನ ಕೊರ್ದು ಅರಸಲ್ನ ಆಯ್ದೋನಿ ಪಾಗೋರಡ ಅಪ್ಪಾಗ ಆ ಪೊರ್ತು ಅವು ಅದು ದರಿ ಕೈಕೊಂಡು ಒಯ್ದಾನಾತಾನ ನೆಟ್ಟೆ ಕೈಕೊಂದಾದ ಮಣದಾನಿ ವಲಸಾರಿ ಒಯ್ದಾನಾತಾಗ ಮಣದಾನಿ ಅರಸೊಲೆಗಿಜ್ಜಿ ಅರಸಲ್ನ ಜೋಗ ಮಾತ್ರ ಉಂಡು ಮೂಲು ಬರ್ರೆಂಡು ಈ ಕಟ್ಟೆದಲ್ಪ ಅಂಚೆ ಅದು 5 ದರಿ ಕೈಕೊಂಡು ಹೋದು ಬೊಕ್ಕ ಬೂಲಿ ಆವಾರ ಪುರ ಹಿಡಿದು ಬೊಕ್ಕ ಬಸವನ ಭಯಂಕರ ಎಂಕಲ್ನ ಮುಲ್ತ ಇಂಚರ ಮಣ್ಣಾಗೆ ಇರ್ತೂದು ಉಪ್ಪರು ಅವು ದುಂಬನಾಂಡಲ ಅಲ್ತ ನೇಟ್ ಮಾಣೆಚ್ಚಿಡ್ಲ ಗಗ್ಗರ್ದಿಚ್ಚಿಡ್ಲ ಅನಿ ಪಾಡ್ದಲ ಅವು ಆ ಬೋರಿ ಒಂಜಿ ಪಿರ ಬಲಿ ಆಪಣ ಪೋಪುಣೆ ಅಂತ ಕೆಲವು ಜನ ಎಂಡನಿಕೆ ಎಂದೇರು ನೇಮ ಬತ್ತನಕಲು ನಿಕಲ ಬೋರಿಗೆ ನಿಕಲು ಬುದ್ಧಿ ಕಲ್ಪಾದಾರ ಅಂದು ಕಲ್ಪಾದಾರ ಒಂಚ ಅಂಚ ಪೋಪುಣಿ ಪಂಡ ಆತೊಂಜಿ ಸೋಕುದ ಆಯ್ತ ಕ್ರಮ ಬಲಿ ಆಯ್ತ ವಲಸರ್ಲಿ ಅಂಚನೆ ಕಂಡೋಡು ಬಲಿಪುಣ 2 ದಿನ ಬಲಿಪಾರಂಡು ಆ ನಮ್ನದ ಬಲಿಪಟ 3 ಸಾರಿ ಬಲ್ಪುಣ ಎಲ್ಲ ಒಂಜಿ ಚೂರು ಅಂಚಿಂಜಿ ತಲವಂದೆ ಆತ್ತು ಸೋಕುಡು ಬತ್ತದು ಉಂಟು ಅವು ಒಂಜಿ ಬಾರಿ ಮಲ್ಲ ಎಂಕಲ ವಿಶೇಷ ಬಣ್ಣಗ ಅವು ಅಂಚ ಮುಲ್ತ ಈ ದೈವದ ಚಾಕರಿ ಮಲ್ಪಾರೆ ಕಾರಣ ನಿಜವಾದ ಯಾಣ ಹತ್ತು నేను ಅಂಚೂರು ಪನ್ನಡ ಹಾಕೊಂಡು ಯಾಣ ಒಂಜಿ ಪೊರ್ತುಗು ಮುಖ ಮಾತ ಗುತ್ತಿನಕಲ್ಲ ಕೂಡುದು ನಿಕ್ಕೆಲ್ಲ ಬಲೆದಿ ಓಡಿ ಸರಿಯಾಗಿ ಐಕೆ ನೀವು ಒಪ್ಪಿ ಓಡು ಪಣ್ಣಗ ಯಾಣ ಬುಲ್ತದೆ ಕೊಲ್ತು ನಾನು ಏನಾರು ದಾವಂದು ಹೆಂಗೆ ಕೈಕಾರು ಬರ್ಪಿಜಿ ಅಂತ ತಾರಿ ಕಟ್ಟುವಂತೆ ದುಂಬು ಆ ಬಲೆದಿ ನಡಕ ತಾರಿ ಕಟ್ಟನ ಉಂತಾಯನು ಕೈಕಾರು ಬರ್ಪೂಜಿ ಹೆಂಗೆ ಬಲೆದಿ ಓಡು ಬಂಡದು ಮುಲ್ತ ಜೋಗೊಂಡು ಹೆಂಗೆ ಪೋಡಿಗೆ ಆತು ದುಂಬಿ ಅಂಡಲ್ಲಿ ಯಾಣ ಐಕೆ ಮುಖ ಮಾತ ಪಣ್ಣಕ್ಕೆ ಒತ್ತಿಯ ಬಲೆದಿಯಿಂದ ಅಂಡ 5 ಬೊಕ್ಕ ಇನಿ ಮುಟ್ಟ ಎತ್ತ ಮರ್ದ ಆಯುರ್ವೇದ ಮಲ್ತೊಂದುಲ್ಲೆ ತಂದು ಅಂಡ ಹೆಂಗೆ ಆ ದೈವಲ್ನ ಅನುಗ್ರಹ ಉಂಡು ಎನ್ನ ಕೈಟ ಆತ ಮಲ್ಪೊಣದಾನ ಹೆಂಗೆ ಭಾಗ್ಯ ಎತ್ತಿನಡಾದ್ರೆ ಹೆಂಗೆ ಮಲ್ಪೊಂಡು ದಾಳ ನಾಚಿಗೆ ಬೇಜಾರು ದಾಲ ಜಾತ್ ಸೋಕುಡು ಈಯೋಡ್ದ ನೇಮದಾನಿ ಹೆಂಗೆ ಆಯುರ್ವೇದ ಮರ್ದು ಮುಗಿದುಂಡು ಯಾನು ಎಂಚ ಮೂಲು ದೈವದ ಕೈಟ್ ಪತ್ತು ಎಂಚ ಬಲಿಪುನಿ ಬಂದ್ಬಣ್ಣ ಅಂದೇಟೆ ಬಾತ್ ಫೋಡ್ತದಿತ್ತೆ ಎಂಚೇನು ಆತನ ಗೊತ್ತಿದ್ದೀವಿ ಮಣದನಿ ಮುಟ್ಟಲ್ಲ ಆತ ಸೋಕುಡು ದೈವದ ಚಾಕ್ರಿ ಮಲ್ತೆ ವಲಸದಂಡ 3 ಸತ್ತು ಬಲಿಪರಂಡ 14 ದರಿ ಉಂಡನ್ನ ಈ 14 ದರಿ ಎತ್ತು ದೂರ ಆಪುಣಿಕಲೆ ಗೊತ್ತು ಆತು ದೂರ 3 ಸಾರಿ ಪತ್ತೋಡು ಬಲಿಪೋಡು ಅಂಡ ಬೇತೆ ಪತ್ತನಕುಲು ಏರ್ಲ ಅಜ್ಜಿ ಪತ್ತಂದೆ ಗೊತ್ತು ಜಿಂಕ ಅಂಡ ದಾಲಾತಿ ಎನ್ನ ಕೈಕಾರಿಗಳ ದಾಲಾತಿ ಆತ ಸೋಕುಡು ಬೇಲೆ ಮಲ್ತು ಮಣದಾನಿ ಮಾತ್ರ 2 ದಿನ ಲಕ್ಕೆರೆಂಚೂರು ಬಂಗ ಆತನ ಆತಿತ್ತಂದೆ ಈತ ಎಂಕ ಆ ದೈವಲ್ನ ಅನುಗ್ರಹ ಎಂಕ ತೆಗೆದುಂಡು ಪೂಜೆಲ್ಲ ಬಾರಿ ಕಾರಣಿಕದ ಸತ್ಯುಳೆ ಊರದ ಬಡಭಕ್ತಿಯರ್ನ ಪರಕೆ ಅಂತ ಆ ವಿಶೇಷ ಪರಕೆ ದಾದಪುರ ಮೂಲ ಮೈನ್ ಎಂಚಿನ ವಣ್ಣಗ ಮೈನ್ ಹೋಮ ಅಂಚಜಯ ಪನ್ಪ ಹೋಮ ಅಂಚಜನ ಫಸ್ಟ್ ಹೋಮ ದೀದು ಹಿಡ್ದಕ್ಕ ಹೋಮ ಧೂಪಾರಾಧನೆ ಮಲ್ಪನ ಬೊಕ್ಕ ಮೂಲು ವಿಶೇಷ ಎಂಜಿನಣ್ಣಗ ಮಲ್ಲಿಗೆ ಪರಿಮಳ ಅಂತ ಪಂಡಾಗ ಮಾರ್ಮೆಲ್ಲ ಸಂತು ಬೊಕ್ಕ ಬೊಂಡ ಮೂಜಿಗಣ್ಣದ ಫಲ ಇಡೀ ಕೊರ್ಪಣ ಫಲ ಒಂದು ಪ್ರಕೆಂದು ಕೊರ್ಪಣಕ್ಕಲ್ಲ ಅವು ಹೆಚ್ಚಿನ ಅಂಶ ಬೊಕ್ಕ ಬೇತೆ ಬಾಕಿದ ಕೊರ್ಪಣ ಬೇತೆ ರೂಪಡು ಕೊರ್ಪಿರ ಅಂಡ ಮೈನ್ ದೈವ ಕೊರ್ಪಣ ವಾಮಾಂಚಜ ಬೊಂಡ ಪೂ ಈತ ಬಗ್ಗೆ ಇಡೀ ತೃಪ್ತಿ ಆಗುತ್ತೆ ವೀಕ್ಷಕ ಬಂಧುಗಳೇ ಬಾರಿ ವಿಶೇಷವಾದ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆದನ್ವಯ ದೈವ ನಿಲಯ ಪಣಪನಂಚೆತ್ತನ ಕಾರ್ಯಕ್ರಮ ಸಂಪನ್ನವನ್ನುಂಡು ಪಜೀರದ ಮಣ್ಣಡು ಮಾಮಲ್ಲ ಕಾರ್ಣಿಕಡು ಮೆರೆಪನಂಚೆತ್ತಿನ ಈ ಕ್ಷೇತ್ರದ ಶಕ್ತಿಲ್ನ ಪೊಲಬುಲೆನ ಜಗತ್ತಿಗೆ ತೆರಿಪವನಂಚೆತ್ತನ ಕಾರ್ಯಕ್ರಮ ಪಜೀರು ಗುತ್ತುದ ಗೌರವಾನ್ವಿತ ಗುತ್ತಿನಾರಾಯಣಂಚೆತ್ತನ ರಾಜೇಶ್ ಶೆಟ್ರು ನಮ್ಮೊಟ್ಟಿಗೊಳ್ಳೆರು ಅಂಚನೆ ಈ ಕ್ಷೇತ್ರದ ಪೂನೀರು ಕರಿಪನಾರಾಯಣ ಚಿತ್ತಿನ ದೈವದ ಪಾತ್ರಿಲಾಯನ ಚಿತ್ತಿನ ಸುಬ್ರಾಯ ಪೂಜಾರ್ಲು ನಮ್ಮೊಟ್ಟಿಗೊಳ್ಳೆರು ಅಂಚನೆ
ನಮ್ಮೊಟ್ಟಿಗೆ ಈ ಕ್ಷೇತ್ರಡು ಬಸವನ ತಾಂಕುರಂಚಿತ್ತಿನ ರಮೇಶ್ ತಪಲ್ಯರು ನಮ್ಮೊಟ್ಟಿಗುಳ್ಳರು ಪಿಲ್ಚಂಡಿ ದೈವದ ಚಾಕಿರಿ ಆರ ಮಲ್ಪೇರು ಅಜ್ಜನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯರಾಯನ ಚಿತ್ತಿನ ನಾಗೇಶ್ ಕುಲಾಲ್ ರುಳ್ಳೇರು ನಮ್ಮ ಟಿವಿದ ಪ್ರಖ್ಯಾತ ನಿರೂಪಕರಾಯನ ಚಿತ್ತಿನ ಎಡ್ಮೆ ಮಾರುಗುತ್ತು ನವೀನ್ ಶೆಟ್ರು ಉಳ್ಳೇರು ನಮ್ಮ ಮೊಗಲ ಮಾತ ಸಮಕ್ಷ ಮಾಡು ಈ ಕ್ಷೇತ್ರಡು ನಮ್ಮ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬಗೆಟ್ ಬೆಂಗಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದಾಯಿತ ಮಲ್ಪನ ಚಿತ್ತಿನ ಈ ಕಾರ್ಯಕ್ರಮದ ಬಗೆಟ್ ಈ ಕ್ಷೇತ್ರದ ಗೌರವಾನ್ವಿತರಾಯನ ಚಿತ್ತಿನ ರಾಜೇಶ್ ಶೆಟ್ಟಿ ನಮ್ಮ ಮಾನಾದಿಗೆ ಮಲ್ತೊಂದುಳ್ಳ ಹಬ್ಬ ಈ ಕ್ಷೇತ್ರದ ಕಾರಣಿಕೆನೆ ಒಂಜೊಂಜಿ ಕಾರಣಿಕದ ಹೆಸರಿನ ಕೇನ್ನಗ ನಂಗೆ ಮೈ ಇರುಮೆನ ಆಪುಂಡು ಮಮಲ್ಲ ಕಾರಣಿಕದ ಅರಸುಲಿಪ್ಪನಂಚೆತ್ತ ನಡೆ ಪಜೀರದ ಮನ್ನಗೆ ನಮ್ಮ ತೊಕ್ಕೊಟ್ಟು ಪರಿಸರದ ದುಂಬತ್ತ ಜತ್ತು ಬತ್ತದ ನಮ್ಮ ಯೂನಿವರ್ಸಿಟಿದ ಉಳಯದ ಮರ್ಗಿಲ್ಡ್ ಇಡೆ ಬನ್ನಗ ಪ್ರಕೃತಿ ರಮಣೀಯವಾಯಿನಂಚೆತ್ತನ ತಾಣ ಅಂಚಿತ್ತಿನ ತಾಣದ ನಡುಟು ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆಡು ಅನುಗ್ರಹ ಕೊರ್ಪುನಂಚೆತ್ತನ ಅರಸುಳು ನಮಕ್ ಸೀಕು ಸಂಕಟನು ಪೂರ ಕರಿತದ ನಮನ ತಾಂಕುಂಡ ತಮ್ಮಲೆಲೆಕ ಕಾಪುನಂಚಿತ್ತಿನ ದೈವ ಮುಡದಾಯೆ ಅಂಚೆನೆ ಪಂಡಿನನ್ನು ಪಲಿಪುನಂಚಿತ್ತಿನ ನೆಂತಿಕಾರ ಶೀಘ್ರ ಮಲ್ಪುನಂಚಿತ್ತಿನ ನಮ್ಮನ್ನು ಕಾಪುದೀದು ಕಾಪೆಲ್ಡು ಕಾಪುನಂಚಿತ್ತಿನ ದೈವ ಜುಮಾದಿ ಬಂಟೆ ಅಂಚೆನೆ ಸೂತ್ರೋಡು ನಮಕ್ ನಡತಿ ಪತ್ತದ ಹೊರಟು ನಮನ ಮೆರೆಪಾದ ಕಾಪುನಂಚಿತ್ತಿನ ದೈವ ಪಿಲ್ಚಂಡಿ ಈ ಸಾನ್ನಿಧ್ಯ ಬರೀ ಅದ್ಭುತವಾಯಿನಂಚಿತ್ತಿನ ಸಾನ್ನಿಧ್ಯ ಇದು ವಿಶೇಷವಾದ ಭಂಡಾರದಿಲ್ಲರ್ದ ಭಂಡಾರ ಪೋದು ಆಪುನಂಚಿತ್ತಿನ ಆ ಗುಡ್ಡೆಡಿಪ್ಪುನಂಚಿತ್ತಿನ ಸಾನದ ನಡೆಕ ನಮ್ಮ ಹೋನಗ ನಂಗೆ ಮೈ ಇರ್ಮೆನಾಪುಂಡು ಆ ಸಾನದ ಗುಡ್ಡೆಡು ಕೊಡಿಯೇರ್ದ ಆಪುನಂಚಿತ್ತಿನ ಉಚ್ಚಯ ಅಲ್ತ ವೈಭವ ನಾಲೂರದ ಭಕ್ತಿರ ಘಟದ ಬರಿದ ಬತ್ತಿನ ಸಮುದ್ರದ ಪುಡೆಮುಟ್ಟದ ಭಕ್ತಿರ ಪೂರ ಸೇರಿದ ಆಪುನಂಚಿತ್ತಿನ ವೈಭವದ ಜಾತ್ರೋತ್ಸವದ ಸಡಗರ ಸಂಭ್ರಮ ಈ ನೆಲಟ್ಟು ಕಾರ್ನೇಕೊಡು ನಡತ್ತಿನಂಚಿತ್ತಿನ ಬ್ರಹ್ಮಕಲಶೋತ್ಸವ ಐತ ನಡುಟು ಆಯಿನಂಚಿತ್ತನ ಒಂಜಾತ್ ಪವಾಡಳು ಜೀವ ಹೊರ್ತು ಬತ್ತನಂಚಿತ್ತನ ಪವಾಡ ಬ್ರಹ್ಮಕಲಶದ ಪುರ್ತು ಕೀರಿಕಿಟದು ಬರ್ಸ ಬರ್ಪನವು ಪತ್ತು ಸೇರಿದು ಕೈ ಮುಗಿನಡೆ ಪಂಡಿನಾಲೈ ದೊಂಡೆಡಾವಡನ ಉಂತಿನಂಚಿತ್ತನ ಬರ್ಷ ಬ್ರಹ್ಮಕಲಶ ಕರಿದು 4 ದಿನವರೆ ಮುಟ್ಟೋಗಲ ಬಾರಿ ಪೊರ್ಲುಡು ವರುಣದೇವರನ ಕೃಪೆ ಆಯಿನಂಚಿತ್ತನ ಪೊರ್ಲು ಒಂದು ಈ ನೆಲಟ್ಟು ತುಳುವನಾಡದ ಇಂಚಿತ್ತಿನ ಕಾರ್ಣಿಕದ ಜಾಗೆಡತ್ತಂದ ಬೆತೆ ಓಲ್ಲ ತುಯರ ಸಾಧ್ಯಜ್ಜೆ ಅಂಚಿತ್ತಿನ ಕಾರಣಿಕದ ಪಜ್ಜಿರದ ಅರಸುಳ್ನ ವೈದ್ಯನಾಥನ ಜುಮಾದಿ ಬಂಟನ ಅಂಚನೆ ಕಾರಣಿಕದ ಪಿಲ್ಚಂಡಿಯಪ್ಪನ ಸಾನ್ನಿಧ್ಯದ ದೈವ ನೆಲೆತ ಕಲೆ ನೆಲೆನ ಪೂರ ತೆರೆಯೊಂಡ ಆ ಸತ್ಯುಳ್ಳ ಮಾತ ಅನುಗ್ರಹ ತೂಪನಂಚತ್ತನ ಮಾತ ವೀಕ್ಷಕ ಬಂಧುಳಿಗೆ ಇಪ್ಪಡೆ ಪಣಪನ ಪಾತ್ರದೊಟ್ಟಿಗೆ ಬೆಂಗಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದಾಯಿತ ಮಲ್ಪನಂಚತ್ತನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆದನ್ವಯ ಸರಕಾರದ ಕಣಜಡು ದಾಖಲೆ ಆಪುನಂಚಿತ್ತನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ನಿಖಲ ಮಾತೆರಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗ್ಲ ಸೊಮ್ಮೆ